ಪಂಜುರ್ಲಿ ಧರ್ಮದೇವತೆ ಸತ್ಯ ಕಲ್ಲೊಟ್ಟಿ ಸುರುಕಾದ ವಿದ್ಯ ನಿವಾರಕ್ಕೆ ಮಹಾಗಣಪತಿ ದೇವರನ ಚಿತ್ತನು ತುಂಬ ದಿಕ್ಕು ನಮ್ಮ ಗ್ರಾಮಡೆ ವೈಭೋಗಡೆ ರಾಜ್ಯಭಾರನ ಮಲ್ತೊಂದು ನಮ್ಮ ರಾಜ್ಯನೇ ರಾಮರಾಜ್ಯ ಮಲ್ಪ ಒಂದು ರಾಮರಾಜ್ಯದ ರಾಜ್ಯಭಾರಗೆ ಎದೆನು ಕೊರೊಂದು ಬತ್ತಿನ ಸತ್ಯ ಮಾಲಿಂಗೇಶ್ವರ ದೇವರನ ಚಿತ್ತನನ್ನು ಮಲ್ತೊಂದು ಜಲಾಧಿಕ್ಕಟ್ಟದ ಒಡತಿ ಜಲದುರ್ಗೆ ಲಿಂಗಸ್ವರೂಪಿಣಿ ಕಟಿಲ್ದಪ್ಪೆ ಉಳ್ಳಾಲ್ದಿಗೆ ತರೆನ ತಗ್ಗ ಒಂದು ಮಣ್ಣುಡು ಅಧಿಕಾರ ಸ್ಥಾನಡು ಮೆನದಾನಂದು ಬರ್ಪಿನ ಸರ್ವ ದೈವ ದೇವರೆಲ್ಲ ತುಂಬ ದಿಕ್ಕುದಿಯೊಂದು ವಜ್ರದ ಗಿಂಡೆಡೆ ವಶ ಇಂಚಿನ ನಾಗಬೆರ್ಮೆರ್ನ ಚಿತ್ತನಂದು ಮಲ್ತೊಂದು ತಳತ್ತ ಕುಟುಂಬದ ಮೂಲ ನಾಗದೇವರನ ಪಂತನು ದುಂಬಪ್ಪದಿಯೊಂದು ಅಪ್ಪೆ ಧೂಮಾವತಿ ಬಂಟಗ ತರನ ತಗ್ಗ ಒಂದು ಅಪ್ಪೆ ಬಿಲ್ಚಾಂಡಿನ ಧರ್ಮನೇ ದುಂಬ ದಿಕ್ಕುದಿಯೊಂದು ಅದರ್ಮಿಲೆ ಗಡುಪಾಡು ಅಧಿಕಾರ ಸ್ಥಾನಡು ಮೆರದಾಡಂದು ಬರ್ಪಿನ ಅಪ್ಪೆ ಮಹಮ್ಮಾಯಿಗೆ ತರನ ತಗ್ಗ ಒಂದು ಅಪ್ಪೆ ಮಹಂಕಾಳಿನ ಕಟಾಕ್ಷನೇ ದುಂಬ ದಿಕ್ಕುದಿಯೊಂದು ಇನವುಲ್ಲ ಪುರುಷರು ಬ್ರಹ್ಮೇರು ಬೈದೇರ್ನ ಸೂರ್ಯದ ಮುಲ್ಲತ್ತ ಧರ್ಮವನ್ನು ಪತ್ತೊಂದು ಮಣ್ಣುಗೆ ದಾನಾದ ಪೋತಿನ ಕುಟುಂಬದ ಹಿರಿಯಾಕ್ಲೇನ ಕಾಲುಗಳಿಗೆ ಕೊಡಿಯಡಿಟ್ಟು ನೆನವರಿಕೆ ಮಲ್ತೊಂದು ಈ ಪೊರ್ತುಗು ಬ್ರಹ್ಮತ್ವ ನೂಲುಪಾಲು ಗುತ್ತುಮಡಸ್ಥಾನ ಅದ್ದೆರು ಬೊದ್ದೆರು ಇಷ್ಟಾರ್ಥ ಬಂದುಲು ಅಪ್ಪೆ ಮಗೆ ತಮ್ಮಲೆರುವದೆ ಮೆಗ್ಗೆ ಪಲೈ ಆಣು ಪೊಣ್ಣು ಎಲ್ಲಿ ಮಲ್ಲೆ ತಗೆಯ ತಂಗಡಿ ನಂಬಿನಂಚಿನ ಸರ್ವಕುಲ ಕೋಟಿ ಕುಟುಂಬ ಎಡಬಲತದ ಉಂತಾದ ಹೈಂದಾಲ ರಾಜ್ಯ ಸಮಕ್ಷಮಡು ಅರಿಬೈಲ್ದ ಪವಿತ್ರವಾಯಿನ ಮಣ್ಣು ಚಾವರದ ಅಧಿಕಾರದ ಶಕ್ತಿ ಕುಟುಂಬಾಧಿಕಾರದ ಶಕ್ತಿ ಪರಮಾತ್ಮ ಬಂಜುರ್ಲಿ ಧರ್ಮದೇವತೆ ಸತ್ಯಗಲ್ಲುಟ್ಟಿನ ಕೊಡಿಯಟ್ಟಿಟ್ಟು ಮಲ್ಪುನ ಆಭಯ ಭಕ್ತಿದ ಪ್ರಾರ್ಥನೆ. ಸ್ವಾಮಿ ಪರಮಾತ್ಮ ಬಂಜುರ್ಲಿ ನನ್ನ ಕರ್ಮಭೂಮಿ ಧರ್ಮನೆ ಅಧರ್ಮಾಪುನು ಧರ್ಮನೆ ಕೈಯೊಡ್ಡುದು ಬೋಪಿನಂಚಿನ ಪೊಟ್ಟು ಧರ್ಮದ ರಕ್ಷಣೆಗೆ ಬೋಡಾದ ಮುಕ್ಕೋಟಿ ದೇವತೆಲೆ ಒಂಜಿ ಶಕ್ತಿನಿ ಭೂಲೋಕವು ಕಡಗುಡ್ಪಿನಂಚಿನ ಪೊಟ್ಟು ಚಿತ್ತಭೂ ಮಂಡಲಗ ಬರ್ಪಿನ ಪೊರ್ತುಗು ಈಶ್ವರ ದೇವರನ ಶಾಪ ಪಾರ್ವತೆಪ್ಪೆನವರ ಮೇಯ್ತು ಜಪಮಾಲೆ ಆಯುಷ್ಯದ ಪಟ್ಟನ ಧಾರಣೆ ಮಲ್ತೊಂದು ಬರ್ಪಿನಂಚಿನ ಶಕ್ತಿ ಚಿತ್ತಭೂ ಮಂಡಲಗ ಜತ್ತು ಬರ್ನಗ ತೋಜುನು ಕುಕ್ಕೆದ ಕ್ಷೇತ್ರ ಕುಕ್ಕೆದ ಕ್ಷೇತ್ರಡು ಸುಬ್ರಾಯ ದೇವರನ ಅಂಗಣಗೆ ತರಣೆ ತಗ್ಗಾದು ಬಲತ್ತಗ ಬರ್ಪಿನ ಅಂಗಣನ ಎಡತ್ತಗ ತಿರ್ಗಾದು ಎಡತ್ತಗ ಬರ್ಪಿನ ಅಂಗಣನ ಬಲತ್ತಗ ತಿರ್ಗಾದು ತಾನೇ ಕುಕ್ಕೆದ ಬಂಜುರ್ಲಿ ಇನ್ನು ಕನ್ಫರ್ಮ್ ಕಟ್ಲೆ ಅವು ತಪ್ಪುನಂಚಿನ ಕಾಲ ತೋಜಿದು ಬರ್ಪುನು ಮುಡಾಯಿ ಕುಡುಮ ನೆಲ್ಯಾಡಿ ಬೂಡು ನೆಲ್ಯಾಡಿ ಬೂಡುನು ಅಪ್ಪೆ ಅಂಬು ಬಳ್ಳಾದಿನ ಧರ್ಮನೇ ಶೋಧನೆ ಮತ್ತೊಂದು ಅಪ್ಪೆ ಕೊರ್ಪಿನಂಚಿನ ಒಂಜಿ ಗಿಂಡ ಪೇರುಗಳ ಒಂಜಿ ಪನ್ನೆ ಪಂದುಗಳ ಕೈ ನೀಟ ಒಂದು ಬಡವೊಂದು ಪನ್ನೆ ಶಕ್ತಿ ಆ ಪೊರ್ತುಗು ಆ ಮಣ್ಣುಡು ದೇವರಿದ್ಯರು ಬಂದು ಜಿನರಾಯ ಪೆರ್ಗಡೆಡು ಕಣನೀರು ದೆಪ್ಪುನಂಚಿನ ಪೊರ್ತು ಕದಿರದ ಮಣ್ಣಿಗೆ ಬತ್ತು ಒಂಜಿ ಜ್ಯೋತಿರ್ಲಿಂಗನ ಪತ್ತೊಂದು ಬೋದು ಆ ಮಣ್ಣುಡು ಸ್ಥಾಪನೆ ಮಲ್ತೊಂದು ನನ ಈ ಮಣ್ಣುಡು ಬತ್ತದು ಗುಂಡಡು ಕುಲ್ಲಿನ ಮಂಜುನಾಥ ಸ್ವಾಮಿಯ ದೇವರು ಗಿರಿಟ್ಟು ಮೇರೆಪಿನ ಅಣ್ಣಪ್ಪೇ ತಾನು ಎಂದು ಪಲ್ಪಾವತ್ತಿನ ಕಟ್ಟೆ ಅವು ತಪ್ಪುನಗ ತೋಜಿದು ಬರ್ಪುಂಡು ಪೆರ್ಲ ನುಂಡಾಲ ಬಟ್ಟ ಪೆರ್ಲ ನುಂಡಾಲ ಬಟ್ಟಡು ಮಿತ್ತಗಡೆಟ್ಟು ಕಡಲ್ತಾಯಿ ಚಿತ್ತಗಡೆಟ್ಟು ಸೋಮನತಾಯಿ ಉಳ್ಳಾಕ್ಲ ಬಂಟೆ ಚತುರ್ಚಾವಡಿ ನಿರ್ಮಾಣ ಬತ್ತಿನಂಜಿನ ಶಕ್ತಿ ಅವು ತಪ್ಪುನಗ ತೋಜಿದು ಬರ್ಪುಂಡು ಕಾಂತಾವರ ಕ್ಷೇತ್ರ ಕಾಂತಾವರ ಕ್ಷೇತ್ರದ ಕಾಂತೇಶ್ವರ ದೇವರಿಗೆ ರಥೋತ್ಸವ ಇಜ್ಜಂದಂಚಿನ ಪುರ್ತುಗು ಪುತ್ತ ಸೋಮನಾಥ ದೇವರನ ಒಂಜಿ ರಥನು ಆ ಮಣ್ಣಿಗೆ ತಾಂಟ ಅದು ಅರೆಗೆ ರಥೋತ್ಸವ ಮಲ್ಪದು ತಾನೇ ಕಾಂತಾವರ ಬಂಜುರ್ಲಿಂದ ಪನ್ಪವಂಬತ್ತಿನಂಚಿನ ಕಟ್ಲೆ ಅವು ತಪ್ಪುನಗ ತೋಜಿದು ಬರ್ಪುನು ಕುಪ್ಪೆಟ್ಟದ ಕ್ಷೇತ್ರ ಕುಪ್ಪೆಟ್ಟದ ಕ್ಷೇತ್ರ ಕೊರಗ ಬೈದೆ ಪೊದ್ದರಿಲ್ಲದ ದೈವನೇ ಧಿಕ್ಕಾರ ಮಲ್ಪುನಂಚಿನ ಪುರ್ತು ಆನೆ ಬಾಕಿಲ್ಡು ಮದಿಮಾಲ್ ಬೊಗ್ಗೆಲ್ಲ ಕುರು ಬಾಕಿಲ್ಡು ಮಾಯೆ ಈ ಪೊಗ್ಗೊಂಡ ಪೊಗ್ಗೊಂದು ಕತ್ತೆನ ಮಣಿಮಂಚೋಡು ಮೂವರು ಶಕ್ತಿಲಿ ಸೇವನ ತರಲು ತಾನೇ ಕುಪ್ಪೆಟ್ಟದ ಮಾಯಕಾರ ಎಂದು ಪನ್ಪವಂಬತ್ತಿನ ಶಕ್ತಿ ಅವು ತಪ್ಪುನಗ ತೋಜಿದು ಬರ್ಪುನು ಕಾಪು ಕನ್ಯಾನ ಬೂಡು ಕಾಪು ಕನ್ಯಾನ ಬೂಡುಡು ಒಂಜಿ ಕಾಟೋಡು ಜೋಡು ಪುನನ ಅರ್ಲಾದು ತಾನೇ ಕನ್ಯಾನ ಪಂಜುರ್ಲಿಂದ ಪನ್ಪವದು ಬಂಡಿಡು ಬಲಿನೇಮನ್ ಕರ್ಪವಂಬತ್ತಿನ ಶಕ್ತಿ ಹಲವಾರು ಕಡಟೆ ಕೆಲವಾರು ಪುಂಚೊಣೆನ ನಿರ್ಮಾಣ ಮಲ್ತೊಂದು ಬರ್ನಾಗ ಯಾನೊಂಜಿ ಕುಟುಂಬಾಧಿಕಾರದ ಶಕ್ತಿ ಆವಡು ನಾಂಡ ಎಂಕೊಂಜಿ ಸರಿಯಾಯನ ತಂಗಡಿ ಬೋಡು ಒಂದು ಅಪೇಕ್ಷೀಪ ಆ ಕೊಡ್ತಾನ ತೋಜಿ ಬರ್ಪೇರು ಧರ್ಮದೇವತೆ ಸತ್ಯಗಳು ಸ್ವಾಮಿಯಪ್ಪೆ ಧರ್ಮದೇವತೆ ನನ್ನ ಕರ್ಮಭೂಮಿಡು ಧರ್ಮನೇ ಅಧರ್ಮಾಪಿನಂಚಿನ ಹೊತ್ತು ಜನ್ಮಗ ಬತ್ತಿನ ಆದಿಮಾಯ ಸ್ವರೂಪ ನಾಡ್ಲ ದೇವನಗ ಮಾತ್ರ ಅಮ್ಮೇರಂದು ಕೇಂಡ ಶಂಭುನಾರಾಯಣ ಕಲ್ಪುಡೆ ಅಪ್ಪೇರಂದು ಕೇಂಡ ನೀಲಮಚ್ಚಾಚಾರ್ಯನ ಗರ್ಭೋಡು ಜನ್ಮಗ ಬತ್ತಿನಂಚಿನ ಪೊಟ್ಟು ನನ್ನ ಫಲಯೇ ಬೆನ್ನಿ ಬೆನರ ಬೋತೆ ಆಯನ ತೂವೋಡು ಬಂದಿನ ಆಸೆಗೆ ಬೋಡಾದು ಮದಿಮಾಲ ಐತಾ ಒಂದು ಫಲಾಗ ಬೋಡಾವಿನ ಬದಿಕೆಲನ್ ಬತ್ತೊಂದು ಜಟ್ಟು ಬಿದಾಲು ಬೋಪಿನಂಚಿನ ಪೊಟ್ಟು ಆ ಕೊಡ್ತಾನಗ ಬತ್ತುಂಟುನಾಗ ತೋಜಿ ಬರ್ಪು ಉಡುಪಿದ ಮಣ್ಣು ಉಡುಪಿದ ಮಣ್ಣು ಶ್ರೀಕೃಷ್ಣ ದೇವರೇ ಪೊರ್ಲುಗೆ ಮರ್ಲಾದುಂಟು ನಂಚಿನ ಪೊಟ್ಟು ಅಕ್ಕಡೆ ಯಾನೇ ತಗೆ ಈರೇ ತಂಗಡಿ ಎಂದು ಬಂದಾಗ ಸ್ವಾಮಿ ಇನ್ನ ನಿಜ ರೂಪ ತೂಗೊಂಡೆ ಈ ಇನ್ನ ವಸಂತ ಮಂಟಪದ ಓಲಗಾಲೆ ಎಂದು ಬಂಪಾರು ಆ ಮಣ್ಣನ್ನು ಕುರಿತು ಬತ್ತುಂಟುನಾಗ ತೋಜಿದ ಬರ್ಪುನು ಕಾರ್ಲದ ಮಣ್ಣು ಕಾರ್ಲದ ಮಣ್ಣು ಅನ್ಯ ಮೂಲಿಜ್ಜೆ ವೇಣೂರದ ಮಣ್ಣು ಶಿಲ್ಪಕರನ್ನು ಕೆತ್ತೊಂದುಲ್ಲೇ ಬಂದಿನ ವಿಚಾರ ತೆಗೆದು ಬರ್ಪುನು ಆ ಪ್ರಕಾರವಾದ ವೇಣೂರದ ಮಣ್ಣುಗೆ ಬತ್ತು ತೂನಗ ಒಂಜಿ ಕೈಟ್ಲ ಒಂಜಿ ಕಾರಲ್ಲ ಶಿಲ್ಪನ್ ಕೆತ್ತುನ ಕೊಲೆ ಅಂತೂಡು ಕಡೆ ಕಣ್ಣುಡು ಕೊಡಿಕನ ನೀರು ದೆಪ್ಪರಪ್ಪೆ ಅಯ್ಯ ದಾಯಕಾನಂದ ನಿಕ್ಕು ಇಂಚಿನ ಶಿಕ್ಷೆ ಬಂದ ಅಣ್ಣನ ಜಕ್ಕೆಲ್ಡು ಬೂಡು ಕಡೆ ಗಣ ನೀರು ದೆಪ್ಪು ನಂಚಿನ ಪೊಟ್ಟು ಆ ಪೊಟ್ಟನ ವಾ ಕಣ್ಣು ಕಪಟಗಳ ಅತ್ತಪ್ಪೆ ಆ ಭೈರವರ ಸುಳು ಇಂಚಿನ ಶಿಲ್ಪನ ಓಲ್ಲ ಕೆತ್ತರಬಲ್ಲಿ ಬಂದಿನ ಕಾರಣ ಕೈಕಾರ ಕರ್ತೆರಪ್ಪೆ ಅನ್ನುವಂತೆ ಆ ಪೊಟ್ಟನ ಅಂಚಿನ ಅರಸು ನಮ್ಮ ಕಾಯಡು ಬಚ್ಚಿ ಮಾಯಡು ಶೋಷಣೆ ಮಲ್ಪುಗ ಬಂದು ಮಾದೇವಿನ ಅಂಗಣ ಮತ್ತು ಮುಕ್ಕಣ್ಣ ತಾರೇನೆ ಆ ಸನ್ನಿಧಾನ ಉಂಟು ಕಾಯ ಬುಟ್ಪಾರು ಮಾಯ ಸೇರುಂಡರು ಸ್ವಾಮಿ ಶ್ರೀನಿವಾಸ ದೇವರನ ಮನನ ವೆಚ್ಚ ಉಂಡು ಪತ್ತರೆ ಗೊಂಜಿ ಪುಂಡಿ ನಾಗರ ಬೆತ್ತ ತುತ್ತರೆ ಗೊಂಜಿ ಪಟ್ಟೆ ತೀರ ಕಲ್ಲುದ ಅಧಿಕಾರನು ಪತ್ತೊಂದು ಹಲವಾರು ಕಡಟೆ ಕೆಲವಾರು ಗುಂಚೊಡೆ ನಿರ್ಮಾಣ ಮಲ್ತೊಂದು ಬಾಚಿನಲ್ಲಿ ಕೊಟ್ಟು ಕಾಲಡು ಭೈರವ ಸೂಡೆ ಮಲ್ತಿನಂದಿನ ಅನ್ಯಾಯ ಬೋಡ ದಿಡೀ ಕಾರ್ಕಾಲ ಅಲ್ಲಿ ಶಿಕಾರಿ ಮಲ್ತು ಬುಟ್ಪಾರೆ ಕಡೆ ಪೇಂಟೆಗೆ ತೂಕೊರ್ಪರು ಕೊಡಿ ಪೇಂಟೆಗೆ ಕಲ್ಲದ ಬರ್ಸನ್ ಜಬಡಾವನಂಚಿನ ಶಕ್ತಿ ಹಲವಾರು ಕಡಟೆ ಕೆಲವಾರು ಕುಂಚೊಡೆ ನಿರ್ಮಾಣ ಮಲ್ತೊಂದು ಬರ್ನಗ ಪರಮಾತ್ಮ ಬಂಜುರಿನೊಟ್ಟು ಈ ಮಣ್ಣಡು ಬರ್ನಗ ಟೆಂಕಾಯಿ ತೆನ್ಕಾಯಿ ರಾಜ್ಯದ ಕಟ್ಟು ವರ್ತೆ ಬಂಜುರ್ಲಿ, ಬಡಕಾಯಿ ರಾಜ್ಯದ ಕಟ್ಟು ಕಲ್ಲುಟ್ಟಿ ಬಂಜುರ್ಲಿ ಪನ್ಪಾದು. ಈ ಮಣ್ಣು ಯಾವ ಶತಮಾನ ಕಾಲದ ಮತ್ತು ಊರ್ದರ ಉಂಗುಷ್ಟ, ಅರದರ ಜಡೆ, ಪಾರ್ದರ ಗಜ, ಆತರ ನಿಜ ಬಂದಿನ ವಿಚಾರ ಮಾನವರಿಗೆ ಮದಿಪುಡು ಮದಿಪರೆ ಅಸಾಧ್ಯ. ಆ ನಿಡ್ಡು ಇನಿವರೆ ಮುಟ್ಟ ನಮ್ಮೊಂದು ಬಂದಿನ ಕುಲಕೋಟಿ ಕುಟುಂಬ ಉಂದೆ, ಭಕ್ತ ಸಮುದಾಯ ಉಂದೆ. ಈ ಪೊಟ್ಟು ದಾದನಂಚಿನ ಅರಗಿನಂಚಿನ ಜಡೆಗೆ ಒಂಜಿಗಿಂದ ಬೇರ್ನ ಮೈಕೊಡು ಸಂಸಾರ ನಿರ್ಧಾರ ಮಲ್ದಿರ್ತದೆ. ಈ ಪೊಟ್ಟು ಮಾನವ ಜನಾಂಗಗಳು ಅನೇಕ ತರದ ಹೆಚ್ಚು ಕಮ್ಮಿ ಆಗಬಹುದು. ಪಂಡಿನಂಚಿನ ಪಾರಿಡಾವಡು, ಏರಾಯಿನಂಚಿನ ಸುತ್ತಿಗಡಾವಡು, ನೀನಂಚಿನ ಬಲಿ ಬಲಿತಾವಡು, ಮಂತಿನಂಚಿನ ಪೂಜೆಡಾವಡು, ದೀನಂಚಿನ ಹೋಮಡವಡು, ಅನೇಕ ತರದ ಹೆಚ್ಚು ಕಲಿಪು ಅಂಚಿತ್ತಿನ ವಿಷತಮಾಲು ಬರ್ಪುಡು ಬಂದಿತ್ತಿನಾಡ ನಡುವು ಸಾದಿಗಳು ಗರುಡಬಾಯಿಗೆ ಆಹ್ವಾನ ಕೊಟ್ಟು ಕಾಶಿರಾಮೇಶ್ವರ ತಟ್ಟು ಬಾರಲೆ ಅಮೃತದ ಗಿಂಡದ ಪಾಲು ಈ ಸಂಸಾರದ ಮಣ್ಣು ಕೊಡಾಡಲೆ. ಆಡಿದ ಕಾಲುಡಿ ಮಣ್ಣದ ಹಿರಿಯಾಯನಾಗಿ ಗೊತ್ತಿನಂಚಿನ ನುಡಿ ಯಾವ ಕಾಲಗೊಂಡು ಕಷ್ಟದ ಕಾಲ ಬಂತಿನ ಬರ್ಪುಡ ಪತ್ತಿರ ಸೇರಿದ ಪತ್ತಿರ ದೇಶದ ಪುಷ್ಪ ಬತ್ತಲೆ ಸ್ವಾಮಿ ಬಂತಿನ ಅರ್ಧಾಕ್ಷರ ಎತ್ತಲೆ ಮಾಯ ಮರಣಾಂತಿನ ಮಾಯ ಮಲಿನದಾಂತಿ ಮಲಿಪುಗೋಕೊಂಡು ಮಾನವತ್ತಿನಂಚಿನ ಮಾನವನ ಮಿತ್ತಿರು ಪತಿಗೂಡ ಪದ್ನಾದಿಗಳಿಗೆ ಬರ್ಪೆ ಅಂದು ಬಂತಿನ ನುಡಿ. ಇವತ್ತು ಇಡೀ ಸಂಸಾರ ಎಡಬಲಕ್ಕೆ ನಿಂತು ಬರ್ತದೆ. ಸ್ವಾಮಿ ಕಲ್ಲುಟ್ಟಿ ಬಂದು ನುಡಿಸಿನ ಸನ್ನಿಧಾನ ತರೆ ತಗ್ಗಾದನು ಸ್ವಾಮಿ ಸತ್ಯದ ಮಿತ್ತ ಮೈಗೆ ಲೋಕ ಸ್ವಾಮಿ ಧರ್ಮನ ಬರ್ತದೆ. ಚಿತ್ತ ಮುಮ್ಮಂಡಲ ದೇವರಿಗೆ ತರನು ತಗ್ಗಾವನೆ ಮಿತ್ತ ಮೇಘ ಲೋಕ ಬಿಡಲೆ ಚಿತ್ತ ಮುಮ್ಮಂಡಲ ಆಡವನೆ ಭೂಮಂಡಲ ಇದ್ರ ಸಾನ್ನಿಧ್ಯ ಆಯಡವನೆ ಸಾನ್ನಿಧ್ಯ ಆದ.